ಎನ್ನ ಮುಂದೆ ಕೋಪ ಏನು ಅವ್ ಮಾತು ಅಭಿಮಾನಿಲು ಕಾಟಿಂದ ಲೆಪ್ಪುನೆ ನಾನು ಅವ್ ಮನೆಯನ್ನು ರೆಸ್ಲಿಂಗ್ ಮಾಡ್ದಾಗ ಯಾನು ಪೆಟ್ಕೊಂಡು ಹತ್ಯಾನು ಯಾನು ಇಂಚ ತಾರೊಂದು ದಾದೆ కొమ్ముండదు ఇన్ని ఆ ఈర్న పంచ అందతి పంచే తిముల్ నడపును అంటవా మామా అంటవా మామా యాన్ చాలు ఇరకంద జండి ఎక్కడ అందే చేతను దాదే ఇర్ చాలు ప్లీజ్ వెల్కమ్ మిస్టర్ జాన్ సీనా ಇರ್ ಓಲಾಟಲ್ಲ ಬಿಟ್ಟು ಮಾಡ್ತಾರ ನೆರ್ದುಮ್ಮೆ ಅನ್ ಕುಸ್ತಿಡ್ ಫೈಟ್ ಮಾಡ್ತದೆ ಕುಸ್ತಿಡು ಐಟಂಗ್ ಬೆಲ್ಟ್ ದಿಗದ ಮೂಜಿ ಮ್ಯಾಚ್ ಇತ್ತಂದ್ರೆ ಸುರುತ್ತ ಒಂಜಿ ಮ್ಯಾಚ್ ಮಾತ್ರ ಏನ್ ಸೋತದಿ ಬೊಕ್ಕ ರಡ್ಡೆಟ್ ಹಾಕಲಿ ವಿನ್ ಆತಿ ಆ ಮೂಜಿಲ ಸೋತಿನೆಟ್ ಬೆಲ್ಟ್ ದಿಗದಿನಿ ಸೋತಿನೆಟ್ ಬೆಲ್ಟ್ ತಿಕ್ಕುಣಮ್ಮ ದಿಗದನಿಯೇ ಬೆಲ್ಟ್ ಉಂಟು ನಮ್ಮನೆ ಸೊಟ್ಟ ಬಳ್ತಾರೆ ಬೇಡ ತಿಕ್ಕದು ಕೊಲ್ಲುವ ನಾನು ಮೆಚ್ಚು ಒಂದು ಬನ್ನಿನ ಬಡದಿಲ್ಲ ಇದೆಲ್ಲ ತುಂಬ ಇದೆ ಅಣ್ಣ ಗ್ಯಾಸ್ಟಿಕ್ ಕುಟ್ಯ ಕುಟ್ಯ ಬರ್ತಿ ಕುಟ್ಯ ಬರ್ತಿ ಕುಟ್ಯ ಇದು ನರಕ ತೂಪುಂದದೆ ಆರ ಫಿಲ್ಟರ್ ವೈಪ್ಲೆ ನರಕ ಮಾತಾಡೋಣ ನಿನ್ನ ಕಂಡನೆ ಫೋಲ್ಟ್ ಮಾಡ We'll escape and O'Reilly gets turned inside out. O'Reilly talk about a malfunction at the junction. ಇದಾದ ತೂಪಿನಿ ಯಾನ ಕಾರ್ ದೇರ್ ಪೋಯಿನ ಅದು ಯಾಲ ಕಾದಿರ್ಪೇನ ತೂಪುನಿ ಮಾಸ್ಟರ್ ಏರೆ ಯಾನ ಅಕುಲ್ ದೇರ್ಪೇರ ಅಂತೂ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಗ್ರ್ಯಾಂಡ್ ಫಿನಾಲೆ ಮುಂದುವೆ ಶನಿವಾರ ರಾತ್ರಿ 8 ಗಂಟೆಗೆ ಐತಾರ ಮಧ್ಯಾಹ್ನ 12 ಗಂಟೆಗೆ ನಿಖಲ್ನ ವಿ4 ನ್ಯೂಸ್ ತೂಲೆ ಬಂಚಿನಿಲಿ ಕೆತೆಲಿಪುಲೆ